ನಮಸ್ಕಾರ ಬಂಧುಲೆ, ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಯಾನೆ ಜ್ಯೋತಿ ಎಡಪದವು ಬಂಧುಲೆ. ತುಳುತ ಮಿತ್ತದ ಅಭಿಮಾನನು ಕೇವಲ ಲಾಭದ ಉದ್ದೇಶಕ್ಕೂ ಮಾತ್ರ ಸೀಮಿತವಾದ ದಿವಂದೆ. ನಂಕ್ ನುಪ್ಪು ನೀರು ಸಂಸ್ಕೃತಿ ಆಚಾರ ವಿಚಾರ ಪುದರ್ ಕೊರ್ತಿನ ತುಳು ಭಾಷೆಗೆ ನಮ್ಮ ಪಿರ ದಾದ ಕೊರಿಯ ಪಂಡಿತು ಯೋಚನೆ ಮಲ್ಪುನ ಅಗತ್ಯ ಖಂಡಿತ ಉಂಡು ಬಂಧುಲೆ. ಪ್ರಾಮಾಣಿಕವಾದ ತುಳು ಅಪ್ಪನ ಸೇವೆ ಮಲ್ಪುನ ಅವಕಾಶ ತಿಕ್ಕದನ್ನು ಬಂದು ತೆರೆಯೊಂದು ನಮ್ಮ ತುಳು ಲಿಪಿನ ಕಲ್ಪುಗ ಬಂಧುಲೆ. ಇಮಿತ ಏಕೆಡು ನಮ್ಮ ಭ ಅಕ್ಷರದ ಕಾಗುಣಿತನು ಎಂಚ ಬರೆಪುನ ಪಂದು ತೂಕ ಭ ಭ ಭಿ ಭಿ ಭೂ ಭೂ ಭೃ ಭೇ ಭೈ ಭೋ ಭೌ ಭಂ ಭ ತುಯರತ ಬಂದುಲೆ ಭ ಅಕ್ಷರದ ಕಾಗುಣಿತ ಅಕ್ಷರ ಬಂದುಲೆ ಯಾನೆ ಎಕಡೆ ಪನ್ಲಕನೆ ತುಳು ಲಿಪಿನ ಕಲ್ಪರೆ ಮನಸ್ತೊಟ್ಟಿಗೆ ನಮ್ಮಲವಂತೆ ಪ್ರಾಮಾಣಿಕ ಪ್ರಯತ್ನ ಇಪ್ಪಡು ಪಂದು ಯಾನ ನನಗೆ ಬರ್ಪೇಗೆಡೆ ತಿಕ್ಕುವೆ ಸೊಲ್ಮೇಲು.